ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಲು. ಪೊಳಲಿ ಕಲಶಾಭಿಷೇಕ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಪರಿವಾರ ದೇವರಿಗೆ ಕಲಶಾಭಿಷೇಕ ಮಹಾಪೂಜೆ ದಾಮಿನದನ. ಕರ್ನಾಟಕ ಬ್ಯಾಂಕ್ದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳಿಗೆ ಸಿಇಒ ಆಫ್ ದ ಇಯರ್ ಪ್ರಶಸ್ತಿದ ಮರ್ಯಾದೆ. ಸಂಸ್ಥೆಯ ಬೆನ್ಪುನಕ್ಲಿನ ಕಠಿಣ ಪುಣ್ಯಪಾಠಕ್ಕೆ ಬೊಕ್ಕ ಕರ್ತವ್ಯದ ಫಲ ಈ ಪ್ರಶಸ್ತಿ. ಮಹಾಬಲೇಶ್ವರ ಎಂಎಸ್. ಬೆದ್ರದ ಒಂಟಿಕಟ್ಟೆ ನಿಸರ್ಗಧಾಮ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಡು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಏರುಕ್ಲೆಗ ಸಿಂಗಾರದ ಸಾಧನಲಿನ್ನು ತಯಾರು ಮರ್ಪುನ ಕಡಂದಲೆದ ಗಣೇಶ್ ಬಲ್ಲಾಡಿ ವರದಿ. ಫೆಬ್ರವರಿ 21 ಆಯ್ತಾರ ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನಡು ತುಳು ಸಾಹಿತ್ಯ ಸಮ್ಮೇಳನ 22 ರಥೋತ್ಸವ ತುಳುನಾಡ ಜಾತ್ರೆ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ. ವಾರ್ತೆದ ವಿವರ. ಪುರಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಕಲಶಾಭಿಷೇಕದ ಧಾರ್ಮಿಕ ಬೇತೆ ಕಾರ್ಯಕ್ರಮಲು ಫೆಬ್ರವರಿ 13-21 ಮುಟ್ಟ ನಡೆತೊಂದುಂಡು. ಶನಿವಾರ ಶ್ರೀ ರಾಜರಾಜೇಶ್ವರಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಪರಿವಾರ ದೇವರೆಗ್ ಕಲಶಾಭಿಷೇಕ ಮಹಾಪೂಜೆ ಮಲ್ತೆರ. ಮಧ್ಯಾಹ್ನ ಭಕ್ತರೆಗ್ ಉಪಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತನ. ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಫೆಬ್ರವರಿ 13 ಶುರುವಾದ 21 ಮುಟ್ಟ ಪೊಳಲಿ ಕಲಶಾಭಿಷೇಕ ನಡೆತೊಂದುಂಡು. ಧಾರ್ಮಿಕ ಬೇತೆ ಕಾರ್ಯಕ್ರಮಗಳನ್ನು ನಡಪಾವಂದುಲ್ಲೇರ. ಶನಿವಾರ ಪುಲ್ಯಕಾಂಡಿಡಿದ ಗಣಪತಿ ಹೋಮ, ಶ್ರೀ ರಾಜರಾಜೇಶ್ವರಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಪರಿವಾರ ದೇವರಿಗ ಪರಿಕಲಶಾಭಿಷೇಕ ಅವಿರ್ದ ಬೊಕ್ಕ ಕಲಶಾಭಿಷೇಕ ಮಲ್ತೆರ. ದೇವರನ ಬಲ್ಲಿಯಾದ ಅನ್ನಪೂರ್ಣೇಶ್ವರಿ ಪನ್ಪುನ ನಿಲೆಟ್ ನುಪ್ಪುದ ರಾಶಿಗ ಪೂಜೆ ಮಲ್ತೆರ. ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ಆಡಳಿತ ಮಂಡಳಿದಕ್ಲು ಊರ ಪರ ಊರ ಭಕ್ತರು ಪಾಲ್ದೆತೊಂಡೆರ. ಮಧ್ಯಾಹ್ನ ಭಕ್ತರಿಗೂ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತರ.
ಕೋಟಾ ಶ್ರೀನಿವಾಸ ಪೂಜಾರಿಯರ್ನ ಕಾರು ಬೊಕ್ಕ ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಗಮ ಸಂಸ್ಥೆದ ಬಸ್ ಒಂಜೆಕೊಂಜಿ ಎಡ್ತಿನ ಸಂಗತಿ ಶುಕ್ರವಾರ ಬೈಯಾಗ ನಡೆತದ ಮಂತ್ರಿಯರು ಮೈಸೂರು ಬೆಂಗಳೂರುದಂಚಿ ಪೋವಂದು ಪುನಗ ಬೆಂಗಳೂರು ಮೈಸೂರು ನೈಸ್ ಮಾರ್ಗ ಕೈತಲು ಈ ಸಂಗತಿ ನಡೆತದ ಶ್ರೀನಿವಾಸ ಪೂಜಾರಿ ಬೊಕ್ಕ ಕಾರ್ ಡ್ರೈವರ್ ಅಪಾಯೊಡ್ದು ಬಚಾವಾತೆರ ರಾಜ್ಯದ ಮುಜರಾಯಿ ಪಿರ ಊರಿದಿನ ವರ್ಗೊಳೆನ ಇಲಾಖೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ್ ಪೂಜಾರಿಯರ್ನ ಕಾರು ಬೊಕ್ಕ ಬಸ್ಸೊಂಜಿ ಒಂಜಕ್ಕೊಂಜಿ ಎಡ್ತದನ ಸಂಗತಿ ಶುಕ್ರಾರ ಬಯ್ಯಗ ನಡೆತದಂಡು ಮಂತ್ರಿಯರ್ ಬೊಕ್ಕ ಕಾರ್ ಡ್ರೈವರ್ ಅಪಾಯೊಡ್ದು ಬಚಾವಾತೆರು ಬೆಂಗಳೂರು ಮೈಸೂರು ನೈಸ್ ಮಾರ್ಗ ಕೈತಲ್ ಈ ಅವಘಡ ಆತಂಡು ಪೆಟ್ರೋಲ್ ಪಾಡ್ದು ವಾಪಸ್ ಪೋನಗ ರಾಜ್ಯ ರಸ್ತೆ ಸಾರಿಗೆ ಸಂಸ್ಥೆ ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಗಮದ ಬಸ್ ಎಡ್ತದಂಡು ಮೈಸೂರುರ್ದು ಬೆಂಗಳೂರು ದಂಚಿ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಪ್ರಯಾಣ ಮಲ್ತೊಂದಿತ್ತೆರು ಕರ್ನಾಟಕ ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರ ಬೊಕ್ಕ ಸಿಇಒ ಮಹಾಬಲೇಶ್ವರ ಎಂಎಸ್ ಮೇರೆಗೆ ವರ್ಲ್ಡ್ ಲೀಡರ್ಶಿಪ್ ಕಾಂಗ್ರೆಸ್ ಆಂಡ್ ಅವಾರ್ಡ್ಸ್ ಕೊರ್ಪುನ ಸಿಇಒ ಆಫ್ ದ ಇಯರ್ ಪ್ರಶಸ್ತಿಗೆ ಸಂದಿದೆರ ಮುಂಬೈಡ್ ನಡತನ 11ನೇ ಗ್ಲೋಬಲ್ ಎಡಿಷನ್ ಆಫ್ ಬಿಸಿನೆಸ್ ಲೀಡರ್ ಆಫ್ ದ ಇಯರ್ ಲೇಸಿಡ್ ಈ ಪ್ರಶಸ್ತಿನ ಕೊರಿಯರ ವರ್ಲ್ಡ್ ಲೀಡರ್ಶಿಪ್ ಕಾಂಗ್ರೆಸ್ ಆಂಡ್ ಅವಾರ್ಡ್ಸ್ ಕೊರ್ಪುನ ಸಿಇಒ ಆಫ್ ದಿ ಇಯರ್ ಪ್ರಶಸ್ತಿ ಕರ್ನಾಟಕ ಬ್ಯಾಂಕ್ಗೆ ಸಂದಿದೆ ಬೊಂಬಾಯಿಡ್ ನಡತನ 11ನೇ ಗ್ಲೋಬಲ್ ಎಡಿಷನ್ ಆಫ್ ಬಿಸಿನೆಸ್ ಲೀಡರ್ ಆಫ್ ದಿ ಇಯರ್ ಲೇಸಿಡ್ ಕರ್ನಾಟಕ ಬ್ಯಾಂಕ್ದ ವ್ಯವಸ್ಥಾಪಕ ನಿರ್ದೇಶಕರು ಸಿಇಒ ಮಹಾಬಲೇಶ್ವರ ಎಂಎಸ್ರಿಗೆ ಪ್ರಶಸ್ತಿ ಕುರಿದು ಮರ್ಯಾದೆ ಮಲ್ತೇರು ಪ್ರಶಸ್ತಿ ದೆತುಂದು ಮಹಾಬಲೇಶ್ವರ ಎಂಎಸ್ ಪಾತೆರ್ಗ್ ಕೋವಿಡ್ 2019 ಕಷ್ಟದ ನಡುಟ್ಲ ಬ್ಯಾಂಕ್ದ ಸರ್ವರಿನ ಕಠಿಣ ಪುಣೆಪಾಟಿಗೆ ಬೊಕ್ಕ ಕರ್ತವ್ಯದ ಫಲ ಆದು ಈ ಪ್ರತಿಷ್ಠಿತ ಪ್ರಶಸ್ತಿ ಬೈದನೆಂದು ಪಂಡೇರು ಕುಡ್ಲಾ ಕಾಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ವರ್ಷಾದಿ ಜಾತ್ರೆಡ್ ಕುಡಿಯಾಲು ತೇರು ಶುಕ್ರವಾರ ಬಾರಿ ಗೌಜಿಡ್ ನಡೆತನ ಕಾಶಿ ಮಠಾಧೀಶರು ಶ್ರೀ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯರು ಇತ್ತದು ನಡೆತಿನ ಜಾತ್ರೆಡ್ ಊರು ಪರವೂರ ಭಕ್ತರು ಗೌಡ ಸರಸ್ವತ ಸಮಾಜದ ಕುಲು ಪಾಲ್ದೆತೊಂಡೆರ ಕೊಡಿಯಾಲ್ ತೇರಿಂದೆ ಕುಡ್ಲಡು ಮಲ್ಲ ಪುದರು ಪಡೆತಿನ ಶ್ರೀ ವೆಂಕಟರಮಣ ದೇವಸ್ಥಾನ ಕಾರ್ ಸ್ಟ್ರೀಟ್ ಮುಲ್ಪದ ಜಾತ್ರೆ ಒಂಜುವಾರ ನಡೆತದ ಶುಕ್ರವಾರ ರಥ ಸಪ್ತಮಿದ ದಿನ ರಥೋತ್ಸವಗೂ ಅಟ್ಟಣೆ ಮಲ್ದಿದ್ದೇರು ಕಾಶಿ ಮಠಾಧೀಶರು ಶ್ರೀಮದ್ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯರು ಇತ್ತದ ಕಾಂಡೆ ದೇವರ್ನ ಗುಂಡುಡು ಮಹಾ ಪ್ರಾರ್ಥನೆ ನಡೆದು ಬೊಕ್ಕ ಪಂಚಾಮೃತ ಅಭಿಷೇಕ ಮಲ್ತೇರ ಶ್ರೀ ವೀರ ವೆಂಕಟೇಶ ದೇವರಿಗೂ ಶತಕಲಶಾಭಿಷೇಕ ಗಂಗಾಭಿಷೇಕ ಅವಿಡ್ದು ಬೊಕ್ಕ ಮಹಾ ಮಂಗಳಾರತಿ ನಡೆತಂಡ ಯಜ್ಞ ಮಂಟುಪಡು ಮಹಾಯಜ್ಞದ ಪೂರ್ಣಾಹುತಿ ಆಂಡ ಶ್ರೀ ವೀರ ವೆಂಕಟೇಶ ಬೊಕ್ಕ ಶ್ರೀನಿವಾಸ ದೇವರು ಪುರ್ಪುಡು ಸಿಂಗಾರ ಆಯ್ನ ಪಲ್ಲಕ್ಕಿಡು ಒಲಗಾತ್ ಅವಿಡ್ದು ಬೊಕ್ಕ ಬ್ರಹ್ಮ ತೇರಿಗೇರ್ದು ಕೊಡಿಯಾಲು ತೇರು ಬ್ರಹ್ಮ ಕಲಶೋತ್ಸವ ಭಾರಿ ಸಂಭ್ರಮಡು ನಡೆತಂಡ
ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಫೆಬ್ರವರಿ 21-22 ತುಳು ಸಾಹಿತ್ಯ ಸಮ್ಮೇಳನ ಒಡಿಯೂರು ರಥೋತ್ಸವ ತುಳುನಾಡ ಜಾತ್ರೆ ಅಟ್ಟಣೆ ಮಲ್ತದನಂದು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಪಂತೆರ ಆರು ಈ ಬಗೆಟ್ಟು ಸುದ್ದಿಕೋಟೋಡು ವಿವರ ಕೊರಿಯರ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಫೆಬ್ರವರಿ 21-22 ತುಳು ಸಾಹಿತ್ಯ ಸಮ್ಮೇಳನ ಒಡಿಯೂರು ರಥೋತ್ಸವ ತುಳುನಾಡ ಜಾತ್ರೆ ಅಟ್ಟಣೆ ಆತನ ಆ ಬಗೆಟ್ ಒಡಿಯೂರುಡು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಸುದ್ದಿಕೋಟೋಡು ವಿವರ ಕೊರಿಯರ. ತುಳು ಭಾಷೆ ಸಂಸ್ಕೃತಿದ ಜಾಗೃತಿಗಾದ 21ನೇ ಐಸಿರೋ ತುಳು ಸಾಹಿತ್ಯ ಸಮ್ಮೇಳನ ಫೆಬ್ರವರಿ 21 ಅಟ್ಟಣೆ ಮಲ್ತದನ 22 ಒಡಿಯೂರು ರಥೋತ್ಸವ ತುಳುನಾಡ ಜಾತ್ರೆ ನಡಪರೆ ಉಂಡು. 2 ಗ್ರಾಮುಲೇನು ಸೇರ್ಸಾವನ 16 ಕಿಲೋಮೀಟರ್ ದಾತ ದೂರಗೂ ತೇರ್ ಸಾಗುಂಡು. ಊರು ಪರವೂರ್ದ ಸರ್ವೇರ್ಲ ಇಂದೆಟ್ಟು ಪಾಲ್ದೆತನುಡುಂದು ಸ್ವಾಮೀಜಿಯರು ಪಂಡಿರ. ಹಿರಿಯ ಕವಿ ಸಾಹಿತಿ ಮಲಾರ್ ಜಯರಾಮ ರೈ ಗುರ್ಕಾರ್ಮೆಡ್ ತುಳು ಸಮ್ಮೇಳನ ನಡಪುಡು. ಕೆ ಸೀತಾರಾಮ್ ರೈ ಸವಣೂರು, ಡಾಕ್ಟರ್ ತುಕರಾಮ ಪೂಜಾರಿ ಬಂಟ್ವಾಳ, ಎ ಸುರೇಶ್ ರೈ ಪಾಲ್ದೆತೊನ್ವೆರ. ತುಳಿಪು ಕುಟುಡು ಡಾಕ್ಟರ್ ಜ್ಯೋತಿ ಚೇಲಿಯಾರ್, ಯೋಗೀಶ್ ರಾವ್ ಚಿಗುರುಪಾದೆ, ಕದ್ರಿ ನವನೀತ ಶೆಟ್ಟಿ, ವಿದ್ಯಶ್ರೀ ಎಸ್ ಉಳ್ಳಾಲ ಪಾಲ್ದೆತೊನ್ವೆರ. ತುಳು ಶ್ರೀ ಪ್ರಶಸ್ತಿ ಕೊರಿಯರೆ ಇಂಚ ಮಾತ ಅಟ್ಟಣೆ ಆತಂಡ. ಮುಂದಿನ ಆಗಸ್ಟ್ ತಿಂಗಳಲ್ಲಿ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿದ್ದಾರೆ. ಭಕ್ತರೆಲ್ಲ ಸೇರಿಕೊಂಡು ಮಾಡುವಂತಹ 60ರ ಸಂಭ್ರಮದ ಕಾರ್ಯಕ್ರಮ ಅಂತ ಇಟ್ಟುಕೊಂಡಿದ್ದಾರೆ. ಆ ಸಮಯದಲ್ಲಿ ವಿಶೇಷವಾಗಿ ಕಾರ್ಯಕ್ರಮವನ್ನು ಆಯೋಜಿಸುವ ಸಂದರ್ಭವನ್ನು ಭಕ್ತರು ಮಾಡಿದ್ದಾರೆ ಅಂತ ನಾವು ಈ ಸಮಯದಲ್ಲಿ ಹೇಳ್ತೇವೆ. ಅದರಿಂದ ಈ ಕಾರ್ಯಕ್ರಮವನ್ನು ಕೋವಿಡಿನ ಕೆಲವು ನಿಯಮಾವಳಿಯನ್ನು ಇಟ್ಟುಕೊಂಡು ಯಾವತ್ತಕ್ಕೆ ಬದ್ಧರಾಗಿ ಈ ಕಾರ್ಯಕ್ರಮ ಮಾಡುವುದು ವ್ಯವಸ್ಥೆ ಅದಕ್ಕೆ ಮಾಡಲಾಗಿದೆ. ಮುಂದಿನ ಕಾರ್ಯಕ್ರಮದ ಬಗ್ಗೆ ಮುಂದೆ ಅದನ್ನು ತಿಳಿಸಲಾಗುವುದು. ಆದರೆ ಆ ಸಮಯದಲ್ಲಿ ಕೆಲವು ಕೃತಿಗಳನ್ನು ಬಿಡುಗಡೆ ಮಾಡಲಿಕ್ಕೆ ಅವಕಾಶಗಳನ್ನು ಯಾರಿಗಾದರೂ ಅದನ್ನು ಬಿಡುಗಡೆಗೆ ಅವಕಾಶವನ್ನು ನಾವು ಕೊಡುವುದಿದೆ. ಒಟ್ಟು ನಮಗೆ ತುಳುನಾಡ ಜಾಗೃತಿಯಲ್ಲಿ ತುಳುನಾಡು ಮತ್ತು ಭಾಷೆ ಸಂಸ್ಕೃತಿಯ ಜಾಗೃತಿಯನ್ನು ಮಾಡುವ ಉದ್ದೇಶದಿಂದಲೇ ಇದು 21 ವರ್ಷದಿಂದ ನಡ್ಕೊಂಡು ಬರ್ತಾ ಇದೆ. ನಮ್ಮ ವಸಂತಕುಮಾರ್ ಪೆರ್ಲ ಅವರು ಒಳ್ಳೆ ಅನುಭವದಿಂದ ಇದನ್ನು ಹಲವಾರು ವರ್ಷದಿಂದ ಅದಕ್ಕೆ ಸಂಚಾಲಕತ್ವವನ್ನು ವಹಿಸಿಕೊಂಡು ಹೀಗೆ ಮಾಡುವ ಅಂತ ಹೇಳಿಕೊಂಡು ಅದಕ್ಕೆ ರೂಪುರೇಷೆಯನ್ನು ಕೊಟ್ಟುಕೊಂಡು ಬಂದಿದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ನಾವು ಖಂಡಿತ ಅಭಿನಂದಿಸಲೇಬೇಕು. ಅವರು ಉತ್ತಮವಾದ ಮಾರ್ಗದರ್ಶನ ಕೊಡ್ತಾರೆ. ಈ ಕಾರ್ಯಕ್ರಮವನ್ನು ಹೇಗೆ ನಾವು ಮಾಡಬಹುದು, ಯಾರನ್ನು ಗುರುತಿಸಬಹುದು, ಯಾರು ಹಿರಿಯವರಿದ್ದಾರೆ, ತುಂಬ ಅನುಭವದಿಂದ ಅವರು ಅದನ್ನೆಲ್ಲ ತಿಳಿಸಿಕೊಟ್ಟಿದ್ದಾರೆ. ಇವತ್ತು ಭಾಗವಹಿಸಿರುವಂಥ ನಮ್ಮವರು ಅಂತ ಈ ಕಾರ್ಯಕ್ರಮದ ಎಲ್ಲ ಜವಾಬ್ದಾರಿ ಎಲ್ಲರ ಮೇಲಿದೆ. ಅವರಿಗೂ ಅಂತಲ್ಲ, ನಾವು ಕಾರ್ಯಕ್ರಮವನ್ನು ನಡೆಸಿಕೊಂಡು ಬರಲಿಕ್ಕೆ ಒಬ್ಬೊಬ್ಬರಿಗೆ ಒಂದೊಂದು ಕರ್ತವ್ಯವನ್ನು ಹಂಚಿಕೊಟ್ಟಿದ್ದೇವೆ. ಬಹುಶಃ ಅದೆಲ್ಲ ಸಂಭ್ರಮದಲ್ಲಿ ನಡೀಬೇಕಾದ್ರೆ ಎಲ್ಲರ ಸಹಕಾರ ಈ ಸಂದರ್ಭದಲ್ಲಿ ಬೇಕು. ಸಮ್ಮೇಳನ ಸಮಿತಿದ ಸಂಚಾಲಕಿಯರು ಡಾಕ್ಟರ್ ವಸಂತಕುಮಾರ್ ಪೆರ್ಲಾ, ಒಡಿಯೂರು ಶ್ರೀ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರಿ ಸಂಘದ ಗುರುಕಾರ್ಯರು ಎ ಸುರೇಶ್ ರೈ, ಶ್ರೀ ಗುರುದೇವ ಸೇವಾ ಬಳಗದ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಬಿಜಯ್, ಎತ್ಕೊಂಡ ಸಮಿತಿ ಸಂಚಾಲಕಿಯರು ಲಿಂಗಪ್ಪ ಗೌಡ, ಯಶವಂತ ವಿಟ್ಲ, ಶ್ರೀ ಗುರುದೇವ ವಿದ್ಯಾಪೀಠದ ಸಂಚಾಲಕಿಯರು ಸೇರಾಜೆ ಗಣಪತಿ ಭಟ್ ಸುದ್ದಿ ಕುಟ್ಟೊಡಿದ್ದಾರ. ದೇಶೋಡು ನಡತೊಂದುಪ್ಪುನ ಹಿಂದೂ ವಿರೋಧಿ ಕಾರ್ಯಲು ಲವ್ ಜಿಹಾದ್ ಮತಾಂತರ ದೇವಸ್ಥಾನೋಲಿನ ಸರಕಾರೀಕರಣ ಹಿಂದೂ ದೇವರಿಗೆ ಅಪಮಾನ ಈ ಮಾತಾ ಬಗೆಟ್ಟು ಹಿಂದೂ ಜನಕ್ಲಿಗೆ ಜಾಗೃತಿ ಮೂಡಾಯ್ರೆ ಹಿಂದೂ ಜನಜಾಗೃತಿ ಸಮಿತಿ ಐತಾರ ಹಿಂದೂ ರಾಷ್ಟ್ರ ಜಾಗೃತಿ ಸಭೆನ ಅಟ್ಟಣೆ ಮಲ್ತದಿರ. ಇಂದೇನು ಬಯ್ಯಾಗಿ 7 ಗಂಟೆಗೆ ಆನ್ಲೈನ್ ಇಡ್ತು ಒಲಿಂದ ಹಿಂದೂ ಜನಜಾಗೃತಿ ಸಮಿತಿ ಪ್ರಕಟಣೆ ತೆರಿಪಾದನ. ಪಾಪ್ಯುಲರ್ ಫ್ರಂಟ್ ಆಫ್ ಇಂಡಿಯಾದ ಮಿತ್ತು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ರಡ್ಡು ಕೇಸು ಪಾಡ್ದೇರ. ಸಂಘದ ತಾಪನಾ ದಿನ ತಾಲೆಕ್ಕುಡು ಉಳ್ಳಾಲಡು ನಡಪಾಯನ ಉನಿಟಿ ಮಾರ್ಚ್ ಕಾರ್ಯಕ್ರಮಟು ಧರ್ಮದೊಲೈ ಏವ್ರ ಬರ್ಪವನ ಕುತಂತ್ರ ಬೊಕ ಪೊಲೀಸರಿನ ಕರ್ತವ್ಯ ಅಡ್ಡಿ ಮಲ್ತದಿನ ದೂರದ ಮಿತ್ತು ಈ ಕೇಸ್ ಪಾಡ್ದನ. ಪಾಪ್ಯುಲರ್ ಫ್ರಂಟ್ ಆಫ್ ಇಂಡಿಯಾದ ತಾಪನಾ ದಿನದ ಲೆಕ್ಕಡು ಉಳ್ಳಾಲಡು ಪಿಎಫ್ಐ ಕಾರ್ಯಕರ್ತರ ನಡಪಾದಿನ ಯೂನಿಟಿ ಮಾರ್ಚ್ಡ್ ಧರ್ಮದುಲಾಯಿ ಏವ್ರ ಬರ್ಪಾವನ ಕುತಂತ್ರ ಬೊಕ್ಕ ಪೊಲೀಸರ್ನ ಕರ್ತವ್ಯಗೂ ಅಡ್ಡಿ ಮಲ್ತದಿನ ದೂರದ ಮಿತ್ತು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ರಡ್ಡಿ ಕೇಸಳೇನು ಪಾಡ್ದಿರು. ಕಾರ್ಯಕ್ರಮದ ನೂದೇರ್ದಲ ಹೆಚ್ಚ ಜನ ಸಮದುತ್ತೈತದೋ ಕೂಟ ಪೊಲೀಸರ್ನ ಸೂಚನೆ ಪಾಲನೆ ಮಲ್ಪಂದೆ ಕರ್ತವ್ಯಗೂ ಅಡ್ಡಿ ಮಲ್ತದಿರು. ಸಾರ್ವಜನಿಕರೆಗ್ಲ ಉಪದ್ರ ಕೊರ್ತೆರು ಪಂದು ದೂರು ಪಾಡ್ದಂಡು. ಪಥಸಂಚಲನದ ಪೊರ್ತುಡು ಆರ್ಎಸ್ಎಸ್ ಬೊಕ್ಕ ಬಾಬ್ರಿ ತೀರ್ಪುದ ಇರುದ್ದ ಘೋಷಣೆ ಒಪ್ಪಿಗೆದಾಂತೆ ಮೆರವಣಿಗೆ ನಡಪಾದು ಶಾಂತಿ ಗೆಟ್ಟವನ ಪ್ರಯತ್ನ ಮಲ್ತದೇರು ಪಂದು ಪನ್ಪಿನ ದೂರುಡು ಕೇಸು ಪಾಡ್ದಂಡು ಪಂದು ಪೊಲೀಸ್ ಅಧಿಕಾರಿಲು ತೆರೆಪಾದರು. ಈ ಸಂಬಂಧ ಕಾರ್ಪೊರೇಟರ್ ಮುನೀಬ್ ಬೆಂಗ್ರೆ, ಅಬ್ದುಲ್ ಖಾದರ್ ಕುಳಾಯ್, ಶಾಹಿದ್ ದೇರ್ಲಕಟ್ಟೆ, ಸಫಾನ್, ಇಮ್ತಿಯಾಸ್ ಕೋಟೆಪುರ, ಖಲೀಲ್ ಕಡಪುರ, ರಮೀಸ್ ಕೋಡಿ ಬೊಕ್ಕ ಬಾಕಿದಕ್ಲಿನ ಮಿತ್ತು ಕೇಸು ಪಾಡ್ದಂಡು ಪಂದು ಪೊಲೀಸ್ ಅಧಿಕಾರಿಲು ಪಂತೆರು.
ಕಂಬಳ ತುಳುನಾಡದ ಭೂತಾರಾಧನೆಗೆ ಸಂಬಂಧಪಟ್ಟದಿನ ಒಂದು ಜನಪದ ಗೊಬ್ಬು ಇಂದೆಟ್ಟು ಕಾಲಿ ಎರುಕ್ಲಿನ ಕಂಬಳಗು ಜಪಡವನಿ ಮಾತ್ರ ಆತು ಆ ಎರುಕ್ಲಿನ ಪೊರ್ಲದ ಸಿಂಗಾರ ಮಲ್ತದು ಯಜಮಾನ್ಯರ ಕನಪೆರ ಸಿಂಗಾರಗು ಬೋಡಾಯಿನ ನೆತ್ತಿ ಬಲ್ಲು ಗಿಡಪನ ಬಲ್ಲು ಪೊನಕೆ ಬೆತ್ತ ಮಾತ ತಯಾರು ಮಲ್ಪುನಾರು ಬೆದ್ರಾ ತಾಲೂಕು ಕಡಂದಲೆದ ಗಣೇಶ್ ಬಲ್ಲಾಡಿಯರ ಆದುಲ್ಲೆರ ಇತ್ತೆ ಅರೆನ ಬಗೆಟ್ ಒಂಜಿ ವರದಿ. ತುಳುನಾಡಿದ ಭೂತಾರಾಧನೆಗೆ ಸಂಬಂಧಪಟ್ಟನ ಜನಪದ ಗೊಬ್ಬು ಕಂಪಲ ತುಯರೆ ಭಾರಿ ಪೊರ್ಲು ಸಿಂಗಾರಾಯನ ಎರುಕುಲು ಅವಿತ ರಾಜನಡಪು ಅವು ಕಂಪಲದ ಕರೆಕಜಪ್ಪುನ ರೀತಿ ನೀತಿ ಬಲಿಪುನ ಪೊರ್ಲು ಗಿಡಪುನಕ್ಲಿನ ಸಾಸ ಒಂದು ಮಾತ ತೂಪು ನಕ್ಲಿನ ಕಣ್ಣು ಕೈಸರದಿಂಜಾವುಂಡು ಮನಸ್ಸು ಗೆಂದುಡು ಕಂಪುಲದ ಎರುಕ್ಲಿನ ಮದ್ಮಾಯಿನಂಚ ಸಿಂಗಾರ ಮಲ್ಪೆರೆ ಬೋಡಾಯಿನ ನೆತ್ತಿ ಬಲ್ಲು ಗಿಡಪುನ ಬಲ್ಲು ಪೊನಕ್ಕೆ ಬೆತ್ತ ಇಂಚಿತ್ತನೇನು ಬಣ್ಣ ಬಣ್ಣದ ದಪ್ಪದ ತಂಗೀಸ್ ನೂಲು ಸೇರ್ದು ಪ್ಲಾಸ್ಟಿಕ್ ಬಲ್ಲಲೆಡ್ದು ತಯಾರು ಮಲ್ತದು ಎರುಕುಲು ಪೊರ್ಲಾದ ತೋಜುನಂಚ ರೂಪು ಕೊರ್ಪುನಾರು ಬೇತ್ರ ತಾಲೂಕು ಕಡಂದರೆ ಕೈತಲ್ದ ಗಣೇಶ್ ಬಲ್ಲಾಡಿಯರು ದುಂಬು ನಡತುಂದಿತ್ತಿನ ಕಂಬುಲ ತುಂಡ ಕಂಬುಲದ ಎರುಕುಲಿಗೆ ಆತ ಸಿಂಗಾರದ ವಸ್ತುಲಿನ ಕಟ್ಟೊಂದಿಜ್ಜಾಂಡು ಜೌರಿಡಿದು ಮಲ್ತನ ಬೆತ್ತ ಮಾಮೂಲು ಬಲ್ಲು ನುಗ ಕಟ್ಟದು ಎರುಕುಲಿನ ಗಿಡ ತುಂದಿತ್ತಿರು ಅಂಡ ಎತ್ತೆ ಕಂಬುಲ ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟುಡು ಗುರ್ತು ಮಲ್ತೊಂದುಂಡು ಐಕ್ ಸರಿಯಾದ ಕಂಬುಲದ ಎರುಕುಲು ಅವೆತ್ತ ರಭಸದ ಬಲಿಪು ಬೊಕ್ಕ ಅಲಂಕಾರದ ವಸ್ತುಲಿನ ಒಟ್ಟುಗೂ ಗುಮನವೈತೊಂದುಂಡು ಅಲಂಕಾರದ ವಸ್ತುಲಿನ ತಯಾರು ಮಲ್ಪರೆ ತಾಳ್ಮೆ ಮುಖ್ಯ ಒಂಜಿ ಜೋಡು ನೆತ್ತಿ ಬಲ್ಲುಗು 5,000 ಖರ್ಚು ಉಂಡು ಗಿಡಪುನ ಬಲ್ಲುಗು 1,500 ರೂಪಾಯಿ ಖರ್ಚಾಪುಂಡು ಕಂಬುಲದ ನಡಪುನ ಕಾಲುಡು ಒಟ್ಟು 20 ಜೋಡು ಎರುಕು ಬೋಡೈನ ಸಿಂಗಾರದ ವಸ್ತುಲಿನ ತಯಾರು ಮಲ್ಪರೆ ಅವಕಾಶ ತಿಕ್ಕೊಂದುಂಡು ತಾನು ಬೆನ್ನಿದ ಒಟ್ಟುಗೂ ಈ ತಯಾರಿ ಮಲ್ಪನೆಡ್ದ ಅವರ ಕಾಸಡು ಸಮಸ್ಯೆ ಆತ ಜಿಂದು ಪನ್ಪೆರು ಗಣೇಶ್ ಬಲ್ಲಾಡಿ ಕಡಂತಲೆ. ಅಲ್ಲ, ಕಂಬಳವನ್ನು ನೋಡೋದಕ್ಕಿಂತ ಅಣ್ಣ ಮುಂಚೆ ಎಲ್ಲ ನೇಯ್ತಾ ಇದ್ರು ಹಗ್ಗ ಎಲ್ಲ, ಅದನ್ನು ನೋಡಿ ನನಗೆ ಸ್ವಲ್ಪ ಪ್ರಾಕ್ಟೀಸ್ ಮಾಡಿ ಮತ್ತೆ ಮೊದಲೆಲ್ಲ ಚಿಕ್ಕ ಚಿಕ್ಕ ಕೋಣಗಳಿಗೆ ಮಾಡಿ ಆಮೇಲೆ ಹಿರಿಯ ಕೋಣ ಮತ್ತು ಕಿರಿಯ ಕೋಣ ಎಲ್ಲ ದೊಡ್ಡ ಕೋಣಗಳಿಗೆ ನನ್ನ ಹತ್ರನೇ ಆಫರ್ ಬರ್ತಾ ಇದೆ ನೆತ್ತಿ ಹಗ್ಗ ಮಾಡಲಿಕ್ಕೆ, ಎಲ್ಲ ಹಗ್ಗ ಮಾಡಲಿಕ್ಕೆ. ಅದೇ ಎಲ್ಲ ಥರದ ಕೋಣದ ಎಲ್ಲ ದೊಡ್ಡ ಕೋಣದಲ್ಲಿ ಹೆಚ್ಚಿನ ಹಗ್ಗ ನನ್ನದೇ ಇರೋದು. ಒಂದು ಜೋಡಿಗೆ 5,000 ತಗೊಳ್ತೇವೆ. ಬೆಳ್ಳಿದ್ದು ಎಲ್ಲ ಹಣ ಚಾರ್ಜ್ ಬೇರೆ. ಮತ್ತು ಅದು ಇದಕ್ಕೆ ಜೋಡಿ ಹಗ್ಗಕ್ಕೆ 5,000 ತಗೊಳ್ಳೋದು. ನಾವು ಹಗ್ಗ ಎಲ್ಲ ನೇಯ್ದು ಕೊಟ್ಟು ಮೇಲೆ ಈ 2 ಹಗ್ಗಕ್ಕೆ ಈ ಜೋಡಿಗೆ 5,000. ಓಡಿಸುವ ಹಗ್ಗ ಈ ಥರದ್ದು ಓಡಿಸುವ ಹಗ್ಗ ಉಂಟು, ಇದಕ್ಕೆ 1,500 ತಗೊಳ್ತೇವೆ ಇದಕ್ಕೆ. ಮತ್ತು ಈ ಥರದ್ದು ಬೇರೆ ಹಗ್ಗ ಕೂಡ ಮಾಡಿ ಕೊಟ್ಟಾಗಿದೆ. ಪುನಃ ಈ ಥರದ್ದು ಎಲ್ಲ ಹಗ್ಗ ಇದೆ. ಹೇಳಿದ್ರೆ ನಮಗೆ ಬೇರೆ ಉದ್ಯೋಗ ಇಲ್ಲ, ಯಾಕಂದರೆ ಇದೇ ನಾವು ಬಂಡವಾಳ ಆಗಿ ಇಟ್ಕೊಂಡು ಇದನ್ನೇ ಸ್ವಲ್ಪ ಪ್ರಾಕ್ಟೀಸ್ ಮಾಡಿ ಸ್ವಲ್ಪ ಮುಂದೆ ಬಂದಿದೆ. ಕನ್ನಡ ಸಿನಿಮಾ ಕಲಾವಿದರು ವಿಜಯ ರಾಘವೇಂದ್ರ ಕುಟುಂಬದೊಟ್ಟಿಗೂ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಾಲಯದ ಮುಂಡ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬೊಕ್ಕ ಜಾರಿಗೆ ಕಟ್ಟೆ ಕೊರಗಜ್ಜನ ಕ್ಷೇತ್ರಗೂ ಭೇಟಿ ಕೊಡ್ದಿದ್ದಾರ. ಆ ಬಗೆಟ್ ಒಂದು ಕಿನ್ನೆ ವರದಿ. ಕನ್ನಡ ಸಿನಿಮಾ ಕಲಾವಿದರು ವಿಜಯ ರಾಘವೇಂದ್ರ ಕುಟುಂಬದ ಒಟ್ಟಿಗೂ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಭೇಟಿ ಕೊರಿಯರು. ಪುರೋಹಿತರು ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರು ಪ್ರಸಾದ ಕೊರಿಯರು. ಈ ಪೊರ್ತುಡು ದೇವಸ್ಥಾನಗೂ ಬೈದಿನ ಭಕ್ತರು ಶಾಲೆ ಜೋಕುಲು ವಿಜಯ ರಾಘವೇಂದ್ರನ ಒಟ್ಟುಗೂ ಸೆಲ್ಫಿ ಪಟ ದಿತ್ತದು ಖುಷಿ ಪಟ್ಟೊಂಡೆರು. ಕಟೀಲಿಡ್ದು ಬೊಕ್ಕ ವಿಜಯ ರಾಘವೇಂದ್ರ ಕುಟುಂಬ ಮುಂಡ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಭೇಟಿ ಕೊರ್ದು ಪ್ರಸಾದ ಗೆತ್ತೊಂಡೆರು. ಜಾರಿಗೆ ಕಟ್ಟೆ ಕೊರಗಜ್ಜನ ಕ್ಷೇತ್ರಗೂ ಭೇಟಿ ಕೊರ್ದು ಕೊರಗತನಿಯ ದೈವದ ಆಶೀರ್ವಾದ ನಟ್ಟೊಂಡೆರು. ರಾಮದಾಸ್ ಆಚಾರ್ಯ, ಅನಂತಕೃಷ್ಣ ಆಚಾರ್ಯ, ರವೀಂದ್ರ ಎಚ್ ಶೆಟ್ಟಿ, ರಘುವೀರ್ ಶೆಣೆ, ರವಿಶಂಕರ್ ಪೈ ಪಾಲ್ದೆತ್ತೊಂಡೆರು. ಬೆದ್ರದ ಒಂಟಿಕಟ್ಟೆ ಕಡಲಕರೆ ನಿಸರ್ಗಧಾಮಡು ವೀರರಾಣಿ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಶನಿವಾರ ನಡೆತೊಂದುಂಡು. ರಾತ್ರಿ ಬೊಲ್ಪದ ಈ ಕಂಬಳುಡು ಅಂದಾಜಿ 200 ತಾತು ಎರುಕುಲು ಪಾಲ್ದೆತ್ತೊಂದ. ಬೆದ್ರದ ಒಂಟಿಕಟ್ಟೆ ಕಡಲಕರೆ ನಿಸರ್ಗಧಾಮ ವೀರರಾಣಿ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಕೋಟಿ ಚೆನ್ನಯ್ಯ ಜೋಡುಕರೆಟ್ಟು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬುಲ ಶನಿವಾರ ಕಾಂಡೆ ಸುರುವಾತಂಡ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬುಲ ಸಮಿತಿ 18ನೇ ವರ್ಷದ ಈ ರಾತ್ರಿ ಬೊಲ್ಪುದ ಕಂಬುಲೋತ್ಸವ ನಡಪಾವೊಂದುಂಡು. ಬಿನ್ನರನ ಸೇರಿಗಡು ಉದಿಪನ ಆಯ್ನ ಕಂಬಲುಡು ಒಟ್ಟು 200 ಹೆಚ್ಚ ಎರುಕುಲು ಪಾಲ್ದೆ ತೊನ್ನುವ. ರಾಜಕೀಯ ನಾಯಕರು ಸಿನಿಮಾದ ಕಲಾವಿದರು ಕಂಬಲುಡು ಬಿನ್ನೆರಾದ ಪಾಲ್ದೆ ತೊನ್ನುವರು.
ತುಳುನಾಡದ ಜನಪದ ಗೊಬ್ಬು ಕಂಬುಲ ಕಾಲಿ ಗೊಬ್ಬುಗೂ ಮಾತ್ರ ಉಪ್ಪುನಾತ್ ಮನಸ್ಸಿಗೂ ಉಲ್ಲಾಸ ಕುರುಪುನ ಈ ಆಚರಣೆ ಭೂತಾರಾಧನೆಗಳ ಸಂಬಂಧಪಟ್ಟದು ಉಂಡು. ಕಂಬುಲದ ಕಂಡೊಡು ಎರುಕ್ಲಿನ ಗಿಡರೊಡು ಸುಗ್ಗಿದ ಬುಳೆಕ್ ಕಂಡ ನಡೆದು ದೈವಲು ಒಟ್ಟಿಗಿತ್ತದು ಪೂಕರೆ ಪಾಡುಡು ದೈವಳಿಗ್ ನೇಮ ಕೊರಡು ಇಂಚ ಕಂಬುಲ ಭೂತಾರಾಧನೆ ಪ್ರಕೃತಿ ಆರಾಧನೆನ ದೇರ್ತು ಪತ್ತದುಂಡು. ನಂಬರ್ 42 ಕೋಟಿ ಕರೆಕ್ಟ್. 42 ಅಲ್ಲ ಚೆನ್ನಾಗಿ ಕರೆಕ್ಟ್ ನಂಬರ್ ಐತಿ. ನಂಬರ್ 49 ಚೆನ್ನೈ ಕರೆಕ್ಟ್ ಬರೋದು. ಕೋಟಿ ಚೆನ್ನೈ ಜಾವಣಿಯರ್ ಕೋಟಿ ಕರೆಕ್ಟ್. ನಂಬರ್ 1644 ಚೆನ್ನೈ ಬಿಡ್ತಾರೆ. ನಂಬರ್ 93 ಕೋಟಿ ಕರೆಕ್ಟ್ ಬರೋದು. ಪುನಃ 93 ಹಾ ಎರ್ತೂರು ಕಲ್ಲಬಾಗಿಲು ಕೋಟಿ ಕರೆಕ್ಟ್ ಬರೋದು. ಚೆನ್ನೈ ಕರೆಕ್ಟ್ 1575 ಚೆನ್ನೈ ಕರೆಕ್ಟ್ ಮರಡಿ ಬಿಯತಾ. ನಂಬರ್ 37 ಕೋಟಿ ಕರೆಕ್ಟ್ ತಾರ ಒಂದು. ದಬ್ಬಾಳಿಕೆಯ ವಿರುದ್ಧ ತಲೆ ಎತ್ತಿದ ವೀರ ಪುರುಷರ ಹೆಸರು ಈ ತುಳುನಾಡಿನಲ್ಲಿ ಶಾಶ್ವತವಾಗಿ ಉಳಿಬೇಕು. ಹೆಮ್ಮೆಯ ಸುಪುತ್ರರು ಕೋಟಿ ಚೆನ್ನೈಯರು ಎಂಬುದನ್ನು ಮನವರಿಕೆ ಮಾಡಬೇಕು ಎಂಬ ದೃಷ್ಟಿಯಿಂದ ಮಂಗಳೂರಿನಲ್ಲಿ ಆಗಬೇಕಾಗಿದ್ದಂಥ ಈ ಜೋಡುಕರೆ ಕಂಬಳ ಕರ್ನಾಟಕ ಸರ್ಕಾರದಿಂದ ಮಂಗಳೂರಿನಲ್ಲಿಯೇ ಜಿಲ್ಲಾಧಿಕಾರಿಯವರು ಕಂಬಳದ ಕರೆ ಮಾಡಬೇಕು ಎಂಬ ಚಿಂತನೆ ಮಾಡಿದಂಥ ಸಂದರ್ಭದಲ್ಲಿ ನನ್ನ ಗಮನಕ್ಕೆ ಕಡಂಬರು ತಂದರು. ಮಂಗಳೂರಿನಲ್ಲಿ ಆಗ್ತದೆ, ಅದಕ್ಕಿಂತ ಮೂಡುಬಿದಿರೆಯಲ್ಲಿ ಆದರೆ ಒಳ್ಳೇದಲ್ವಾ ಅಂತ ನನ್ನ ಗಮನಕ್ಕೆ ತಂದು ಕುಡ್ಲಾ ಕಾಶ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ವರ್ಷಾದಿ ಜಾತ್ರೆ ಕುಡಿಯಾಲ್ ತೇರ್ ಶನಿವಾರ ಅಕೇರಿಯಾಡ ಅಕೇರಿಗೆ ದೇವರ್ನ ಜಳಕದ ಉಚ್ಚಯ ಓಕುಳಿ ನಡಪಾಯರ್ ಊರು ಪರವೂರದ ಪಾಕಜನ ಭಕ್ತರು ಓಕುಳಿಡ್ ಪಾಲ್ದೆ ತೊಂಡರ. ಕುಡ್ಲಾ ಕಾಶ್ರೀಟ್ ಶ್ರೀ ವೆಂಕಟರಮಣ ದೇವಲ್ಯದ ವರ್ಷಾದಿ ಜಾತ್ರೆ ಕುಡಿಯಾಲ್ ತೇರದ ಗೌಜಿ ಶನಿವಾರಗೂ ಅಕೇರಿಯಾಡ ಅಕೇರಿಗೆ ದೇವರ್ನ ಜಲಕದ ಉಚ್ಚಯ ಓಕುಳಿಗ್ ಅಟ್ಟಣೆ ಆದಿತ್ತಂಡ. ದೇವರ್ನ ಉಚ್ಚಯ ಮೂರ್ತಿನ ಪಲ್ಲಂಕಿಡ್ ಕುಲ್ಲಾದ ಕಾರ್ಸ್ಟೇಟ್ ಪೇಂಟೆ ಸವಾರಿ ನಡತೊಂದಿತ್ತಿನಂಚನೆ ಓಕುಳಿದ ಸಂಭ್ರಮಡು ಭಕ್ತರು ಬಣ್ಣದ ಪೊಡಿಕ್ಲಿನ ಪಾರಾವೊಂದು ಬಣ್ಣದ ನೀರನ್ನು ಒರಿಯ ಕೊರಿಯಾಗ ರಟ್ಟಾವೊಂದು ಕಾರ್ಸ್ಟೇಟ್ ಇಡೀ ಸೇರ್ದಿತ್ತಿನ ಭಕ್ತರೇನು ಚಂಡಿ ಪುಂಡಿ ಮಲ್ಪಾವೊಂದು ಬಣ್ಣ ಬಣ್ಣದ ರಂಗಡು ಮೆನ್ಕಾ ಒಂದು ಪೋಯಿರ ಹೆಚ್ಚಾದ ಜವಣೆರೆ ಓಕುಳಿದ ಸಂಭ್ರಮಡಿತ್ತಿರ ಊರು ಪರವೂರ್ಲಿನ ಭಕ್ತರು ಓಕುಳಿ ಜಲಕದ ಉಚ್ಚೆಯಡು ಪಾಲ್ದೆ ತೊಂಡೆರ. ಉರ್ವಸ್ಟೂರದ ಶ್ರೀ ಮಹಾಗಣಪತಿ ದೇವಲ್ಯಡು ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ಸಂಭ್ರಮ ಫೆಬ್ರವರಿ 11 ಮುಟ್ಟ ನಡಪುನ ಜಾತ್ರಾ ಮಹೋತ್ಸವಡು ಬ್ರಹ್ಮಶ್ರೀ ವೇದಮೂರ್ತಿ ಡಾಕ್ಟರ್ ಶಿವಪ್ರಸಾದ್ ತಂತ್ರಿಯರ್ನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಲು ನಡಪೆರೆತದು 21ನೇ ಐತಾರದಾನಿ ಮಹಾ ಅನ್ನ ಸಂತರ್ಪಣೆ ನಡಪುಂಡು. ಈ ಪುಣ್ಯ ಕಜ್ಜುಡು ಮಾತಿರ್ಲ ಪಾಲ್ಪಡೆದು ಶ್ರೀ ಗಣಪತಿ ದೇವರ್ನ ಇಂಬು ಪಡೆಯೋಡು ಪಣದು ದೇವಲ್ಯದ ಪ್ರಕಟಣೆಡು ತೆರಿಪಾದಿರ. ಇತ್ತೆ ಕೊಡೋರ ಏನಿತ ಮಲ್ಲಸುದ್ದಿಲು ಪೊಳಲಿ ಕಲಶಾಭಿಷೇಕ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಪರಿವಾರ ದೇವರಿಗೆ ಕಲಶಾಭಿಷೇಕ
ಮಹಾಪೂಜೆದ ಮಿನದನ. ಕರ್ನಾಟಕ ಬ್ಯಾಂಕ್ದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳಿಗೆ ಸಿಇಒ ಆಫ್ ದ ಇಯರ್ ಪ್ರಶಸ್ತಿದ ಮರ್ಯಾದೆ. ಸಂಸ್ಥೆಯ ಬೆನ್ಪುನಕ್ಲಿನ ಕಠಿಣ ಪುಣ್ಯಪಾಠಕ್ಕೆ ಬೊಕ್ಕ ಕರ್ತವ್ಯದ ಫಲ ಈ ಪ್ರಶಸ್ತಿ. ಮಹಾಬಲೇಶ್ವರ ಎಂಎಸ್. ಬೆದ್ರದ ಒಂಟಿಕಟ್ಟೆ ನಿಸರ್ಗಧಾಮ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಡು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ. ಏರುಕ್ಲೆಗ ಸಿಂಗಾರದ ಸಾಧನೊಲಿನ ತಯಾರು ಮಲ್ಪನ ಕಡಂದಲೆದ ಗಣೇಶ್ ಬಲ್ಲಾಡಿ ವರದಿ. ಫೆಬ್ರವರಿ 21 ಆಯ್ತಾರ ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನಡು ತುಳು ಸಾಹಿತ್ಯ ಸಮ್ಮೇಳನ. 22 ರಥೋತ್ಸವ ತುಳುನಾಡ ಜಾತ್ರೆ. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನೆಯಲ್ಲ ಇತೇ ಪೊರ್ತುಗೂ ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೆಲು.